ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ವಿಶ್ವದ ರಾಜ್ಯ ಭಾಗ್ಯನು ಬಾಹುಬಲೊಡ್ದು ಪಡೆಯರೆ ಸಾಧ್ಯಜ್ಜಿ. ಇಂದೇಕಾದ ಯೋಗ ಬಲ ಬೋಡು. ಇಂದು ಸಹ ಒಂಜಿ ನಿಯಮವಾದುಂಡು. ಪ್ರಶ್ನೆ: ಶಿವಬಾಬಾ ಅರೆಗ್ ಅರೆ ವಾ ಆಶ್ಚರ್ಯ ಪಡೆಪೇರು? ಉತ್ತರ: ಬಾಬಾ ತೆರಿಪೇರು ಇಂಚಿನ ಅದ್ಭುತ ತೂಲೆ ಯಾನ್ ನಿಕ್ಲೆಗ್ ಓದವೆ. ಇಂದೆನ್ ಯಾನ್ ಏರೆಡ್ದಲಾ ಏಪಲ ಸಹ ಓದಿಜಿ. ಎಂಕ್ ಏರ್ಲ ಅಪ್ಪ ಇಜ್ಜೆರ್. ಎಂಕ್ ಒವ್ವೇ ಶಿಕ್ಷಕೆರ್ ಇಜ್ಜೆರ್, ಗುರುಲಾ ಇಜ್ಜೆರ್. ಯಾನ್ ಸೃಷ್ಟಿ ಚಕ್ರನ್ ಪುನರ್ಜನ್ಮನು ದೆತೊನುಜಿ. ಆಂಡಲ ಸಹ ನಿಕ್ಲೆಗ್ ಮಾತ ಜನ್ಮದ ಕಥೆನ್ ಪನ್ಪೆ. ಯಾನ್ 84 ಜನ್ಮದ ಚಕ್ರಡ್ ಬರ್ಪುಜಿ. ಆಂಡ ಚಕ್ರದ ಜ್ಞಾನನು ಸಂಪೂರ್ಣ ಸ್ಪಷ್ಟವಾದ ಕೊರ್ಪೆ. ಓಂ ಶಾಂತಿ. ಆತ್ಮೀಯ ಬಾಬಾ ನಿಕುಲು ಜೋಕ್ಲಿನ ಸುದರ್ಶನ ಚಕ್ರಧಾರಿಯಾದ ಮಲ್ಪೇರು. ಪಂಡ ನಿಕುಲು 84 ಜನ್ಮದ ಚಕ್ರವನ್ನು ತೆರಿಯೊಂದು ಬಿಡ್ಪಾರು. ಸುರುತ್ತ ಸುರುಕು ತೆರಿಯೊಂದಿಜ್ಜಂಡು ಇತ್ತೆ ಬಾಬಾ ಬಾಬನ ಮೂಲಕ ನಿಕುಲು ತೆರಿಯೊಂತಾರು. 84 ಜನ್ಮದ ಚಕ್ರಡು ನಿಕುಲು ಅವಶ್ಯವಾದ ಬರ್ಪಾರು. ನಿಕುಲು ಜೋಕುಲು 84 ಜನ್ಮದ ಚಕ್ರದ ಜ್ಞಾನನು ಕೊರ್ಪೆ. ಯಾನ್ ಸುದರ್ಶನ ಚಕ್ರಧಾರಿಯಾದುಲ್ಲೆ ಅಂಡ ಪ್ರತ್ಯಕ್ಷ 84 ಜನ್ಮದ ಚಕ್ರಡು ಬರ್ಪುಜಿ. ಶಿವ ಬಾಬಾಡ ಮಾತ ಜ್ಞಾನ ಉಂಡು ಪಂದ್ ಇಂದೆತ ಮೂಲಕ ತೆರಿಯೊನರು. ಅಂಚಂದ್ ಇಂದೆತ ಅನುಭವ ಎಂಚ ಬೈದ್ಂಡ್? ಎಂಕ್ಲೆಗ್ ಆಂಡಲ ಅನುಭವ ಪ್ರಾಪ್ತಿಯಾಪುಂಡು. ಬಾಬಾ ಒಲ್ಪೊರ್ದು ಅನುಭವ ಮಲ್ತದ್ ನಿಕ್ಲೆಗ್ ತೆರಿಪವೆರ್. ಪ್ರತ್ಯಕ್ಷದ ಅನುಭವ ಆವಡತ್ತೆ. ಬಾಬಾ ತೆರಿಪವೆರ್ ಏನನು ಜ್ಞಾನದ ಸಾಗರ ಪಂದ್ ಪನ್ಪೆರ್. ಅಂಡ ಯಾನ್ 84 ಜನ್ಮದ ಚಕ್ರಡು ಬರ್ಪುಜಿ. ಕೂಡ ಏನಡ ಈ ಜ್ಞಾನ ಒಲ್ಪೊರ್ದು ಬತ್ತಂಡು? ಶಿಕ್ಷಕರು ಓದವೆರಂದಿತ್ತನ್ನ ಅವಶ್ಯವಾದ ಆರ್ಲ ಓದೊಡತ್ತೆ. ಈ ಶಿವಬಾಬಾ ಎಂಚ ಓದುವೆರು? ಬೇರೆಗೆ ಎಂಚ 84 ಜನ್ಮದ ಚಕ್ರದ ತಿಳುವಳಿಕೆ ಬತ್ತಂಡು? ಸ್ವಯಂ 84 ಜನ್ಮಡು ಬರ್ಪುಜೆರು. ಬಾಬಾ ಬೀಜ ರೂಪ ದುಪ್ಪುನ ಕಾರಣ ತೆರಿಯೊಂದೇರು. ಬಾಬಾ 84 ಜನ್ಮದ ಚಕ್ರಡು ಬರ್ಪುಜೆರು. ಅಂಡ ನಿಕ್ಲೆಗ್ ಮಾತೆಲ್ಲ ತೆರಿಪೇರು. ಇಂದು ಏತೊಂಜಿ ವಿಚಿತ್ರವಾದುಂಡು. ಬಾಬಾ ಒವ್ವೇ ಶಾಸ್ತ್ರನು ಓದೇರು ಪನ್ಪುನಲ್ಲ ಸಹ ಇಜ್ಜಿ. ಡ್ರಾಮಾದ ಅನುಸಾರ ಆರಡ ಈ ಜ್ಞಾನ ನೋಂದಣಿಯಾದುಂಡು. ಐನ್ ನಿಕ್ಲೆಗ್ ತೆರಿಪೇರು. ಅದ್ಭುತವಾಯಿನ ಶಿಕ್ಷಕ ಆದುಲ್ಲಿರತ್ತೆ. ಆಶ್ಚರ್ಯ ಮಲ್ಪಡತ್ತೆ. ಆಯ್ನಿರ್ದವರ ಮೇರೆಗ್ ಮಸ್ತ್ ಪುದರ್ನ್ ದೀವಡಾಪುಂಡು. ಈಶ್ವರ ಪ್ರಭು ಅಂತರ್ಯಾಮಿ ಇಂಚಿನ ಪನೊಂದುಪ್ಪೇರು. ಈಶ್ವರಡ ಎಂಚ ಮಾತ ಜ್ಞಾನ ಜಿಂಜಿದುಂಡು ಪಂದ್ ನಿಕುಲು ಆಶ್ಚರ್ಯ ಪಡೆಪರು. ಅರೆಗಿಂದು ಮಾತಲ ನಿಕ್ಲೆಗ್ ತೆರಿಪೇರೆ ಒಲ್ಪೊರ್ದು ಬತ್ತುಂಡು? ಏರೆರ್ದು ಜನ್ಮನು ದೆತೊಂದೆರೋ ಅಕುಲು ತೆರಿಯೊನೊಲಿ ಪನ್ಪುನೆಕ್ ಅಕ್ಲೆ ಅಕ್ಲೆಗ್ ಒವ್ವೆ ಅಪ್ಪಲ ಇಜ್ಜಿ. ನಿಕುಲು ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲರು. ನಿಕ್ಲೆ ಮಾತೆರೆಗ್ಲ ಆರ್ ಒರಿಯೆ ಅಪ್ಪ ಎಂಚ ಆಪೇರು? ಅತ್ತಂದೆ ಆರ್ ಬೀಜ ರೂಪ ಆದುಲ್ಲೆರ್. ಏತೊಂಜಿ ಜ್ಞಾನನು ಜೋಕುಲೆಗ್ ಕುಲ್ದು ತೆರಿಪಾವೆರು. 84 ಜನ್ಮ ಯಾನು ದೆತೊನಜಿ, ನಿಕುಲು ದೆತೊನುವರು. ಇದು ಮಾತಲ ಬಾಬಾಗ್ ಎಂಚ ತೆರಿದು ಬತ್ತುಂಡು ಪನ್ಪುನವು ಅವಶ್ಯವಾದ ಪ್ರಶ್ನೆ ಉದ್ಭವ ಆಪುಂಡತ್ತೆ. ಬಾಬಾ ತೆರಿಪವೆರು ಜೋಕುಲೆ ಅನಾದಿ ಡ್ರಾಮದ ಅನುಸಾರ ಏನಡ ಸುರುರ್ದುಲ ಸಹ ಜ್ಞಾನ ಉಂಡು. ಐನು ನಿಕ್ಲೆಗ್ ಓದವೆ. ಐನಿರ್ದವರ ಏನನು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದ್ ಲೆಪ್ಪೋಡಾಪುಂಡು. ಸ್ವಯಂ ಚಕ್ರಡು ಬರ್ಪುಜೆರು. ಅಂಡ ಅರಡ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಐನಿರ್ದವರ ನಿಕುಲು ಜೋಕುಲೆಗ್ ಏತೊಂಜಿ ಖುಷಿಯಾವಡು. ಅರೆಗ್ 84 ಜನ್ಮದ ಚಕ್ರದ ಜ್ಞಾನಲ ಒಲ್ಪೊರ್ದು ತಿಕ್ಕಂಡು? ನಿಕುಲೆಗ್ ಆಂಡಲ ಬಾಬಾಡ್ದು ತಿಕ್ಕಂಡು. ಬಾಬಾಡ ನಿಜವಾಯಿನಂಚಿನ ಜ್ಞಾನ ಉಂಡು. ಅರೆಗ್ ಜ್ಞಾನ ಪೂರ್ಣ ಪಂದ್ ಲೆಪ್ಪೋಡಾಪುಂಡು. ಆರ್ ಏರೆಡ್ದಲ ಸಹ ಓದಿಜೆರು. ಆಂಡಲ ಅರಡ ನಿಜವಾಯಿನ ಜ್ಞಾನ ತೆರಿದುಂಡು. ಐನಿರ್ದವರ ಜ್ಞಾನ ಪೂರ್ಣ ಪಂದ್ ಲೆಪ್ಪೋಡಾಪುಂಡು. ಇಂದು ಅದ್ಭುತ ಅತ್ತೆ. ಐನಿರ್ದವರ ಇಂದಕ್ಕೆ ಶ್ರೇಷ್ಠಾತಿ ಶ್ರೇಷ್ಠವಾಯಿನ ವಿದ್ಯೆ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಬಾಬನ ಬಗ್ಗೆ ನಿಕುಲು ಜೋಕುಲೆಗ್ ಆಶ್ಚರ್ಯ ಆದುಪ್ಪುಂಡು. ಅರೆಗ್ ದಾಯೆಗ್ ಜ್ಞಾನ ಪೂರ್ಣ ಪಂದ್ ಲೆಪ್ಪೋಡಾಪುಂಡು. ಇಂದು ಮಾತಲ ತೆರಿಯುನಂಚಿನ ಪಾತೆರ ಆದುಂಡತ್ತೆ. ಕುಡ ವಾ ಪಾತೆರುಂಡು. ಈ ಚಿತ್ರವನ್ನು ತೊಜ್ಪನಗ ಇಂದೆತ ಬಗ್ಗೆ ನಿಕ್ಲೆನ್ ಕೇನುವೆರು. ಬ್ರಹ್ಮಡಲ ಆತ್ಮ ಉಂಡು. ಬೇರು ವಾ ನಾರಾಯಣ ಪೇರು ಅರಡಲ ತನ್ನ ಆತ್ಮ ಉಪ್ಪುಂಡು. ಐನಿರ್ದವರ ರಡ್ಡು ಆತ್ಮ ಆಂಡತ್ತೆ. ಒಂಜಿ ಬ್ರಹ್ಮ ಕುಡೊಂಜಿ ನಾರಾಯಣ. ಆಂಡ ವಿಚಾರ ಮಲ್ತಿನಿ ಆಂಡ ಬೇರು ರಡ್ಡು ಆತ್ಮರತ್ ಆತ್ಮ ಅಂತೂ ಒಂಜೇ ಆದುಂಡು. ಕೇವಲ ಉದಾಹರಣೆದ ರೂಪಡು ದೇವತೆನ ರೂಪನ್ನು ತೊಜಿಪವಡಾಪುಂಡು. ಈ ಬ್ರಹ್ಮನೇ ವಿಷ್ಣು ಆತಂಡ ನಾರಾಯಣ ಪೇರು. ಇಂದೆಕ್ ಗುಹ್ಯವಾಯಿನಂಚಿನ ಪಾತೆರಲು ಪಂದ್ ಲೆಪ್ಪೋಡಾಪುಂಡು. ಬಾಬಾ ಮಸ್ತ್ ಗುಹ್ಯವಾಯಿನಂಚಿನ ಜ್ಞಾನವನ್ನು ತೆರಿಪವೆರು. ಕೂಡ ಬಾಬಾನು ಬುಡ್ದು ಇಂಚಿನ ಜ್ಞಾನವನ್ನು ಬೇತೆ ಏರ್ಲ ಸಹ ಓದಾಯರು ಸಾಧ್ಯ ಇಜ್ಜಿ. ಬ್ರಹ್ಮ ಬೊಕ್ಕ ವಿಷ್ಣು ರಡ್ಡು ಆತ್ಮಾತ್ ಅಂಚನೆ ಸರಸ್ವತಿ ಬೊಕ್ಕ ಲಕ್ಷ್ಮಿ ಮೊಕುಲು ರಡ್ಡು ಜನಟ್ಟು ರಡ್ಡು ಆತ್ಮ ಉಪ್ಪುಂಡು. ಅತ್ತು ಒಂಜೇ ಉಂಡು. ಆತ್ಮ ಒಂಜೇ ಆಂಡ ಶರೀರ ರಡ್ಡು. ಸರಸ್ವತಿನ ಬೊಕ್ಕ ಲಕ್ಷ್ಮಿ ಆಪೇರು. ಐನಿರ್ದವರ ಒಂಜೇ ಆತ್ಮ ಪಂದ್ ನೆನಪೊಡು. 84 ಜನ್ಮನು ಒಂಜೇ ಆತ್ಮನೆ ಪಡೆಪುಂಡು. ಇಂದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು. ಬ್ರಾಹ್ಮಣರೇ ದೇವತೆಲು, ದೇವತೆಲೆಡ್ದ್ ಕ್ಷತ್ರಿಯರಾಪೆರ್. ಆತ್ಮ ಒಂಜಿ ಶರೀರನ್ ಬುಡ್ದು ಕುಡೊಂಜೆನ್ ದೆತೊನುಂಡು. ಆತ್ಮ ಒಂಜೇ ಆದುಂಡು. ಎಂಚ ಬ್ರಾಹ್ಮಣರೇ ದೇವತೆ ಆಪೆರ್ ಪಂದ್ ಈ ಒಂಜಿ ಆತ್ಮನು ಉದಾಹರಣೆಯಾದ್ ತೋಜಿಪಾವೊಡಾಪುಂಡು. ಯಾನೆ ಅವು ಇಂದೆತ ಅರ್ಥ ಏತ್ ಎಡ್ಡೆ ಆದುಂಡು. ಇಂದೆಕ್ ಗುಹ್ಯಾತಿಗುಹ್ಯವಾಯಿನಂಚಿನ ಪಾತೆರೊಲು ಪಂದ್ ಲೆಪ್ಪೊಡಾಪುಂಡು. ಎಂಕುಲು ಒರಿ ಬಾಬಾನ ಜೋಕುಲಾದುಲ್ಲ ಪನ್ಪುನ ತಿಳುವಳಿಕೆ ಸುರು ಸುರುಕು ಬೋಡಾಪುಂಡು. ಮಾತ ಆತ್ಮ ಮೂಲತಃ ಪರಮಧಾಮ ನಿವಾಸಿಯಾದುಲ್ಲೆರ್. ಇಡೆಗ್ ಪಾತ್ರೊನ್ ಅಭಿನಯ ಮಲ್ಪೆರೆ ಬೈದೆರ್. ಇಂದು ಗೊಬ್ಬು ಆದುಂಡು. ಬಾಬಾ ನಿಕಲೆಗ್ ಈ ಗೊಬ್ಬುನು ಗೊಬ್ಬುದ ಸಮಾಚಾರನ್ ಕುಲ್ದು ತೆರಿಪಾವೆರ್. ಬಾಬಾ ವಾಸ್ತವಿಕವನ್ನು ವಾಸ್ತವಿಕನ್ ತೆರಿದೆರ್. ಅರೆಗ್ ಏರ್ಲ ಸಹ ಕಲ್ಪಾಯಿಜೆರ್. 84 ಜನ್ಮದ ಚಕ್ರನ್ ಆರೇ ತೆರಿದೆರ್. ಈ ಸಮಯಡ್ ನಿಕಲೆಗ್ ತೆರಿಪಾವೆರ್. ಕುಡ ನಿಕುಲು ಇಂದೆನ್ ಮರೆತು ಬುಡ್ಪರ್. ಆಯ್ತ ಶಾಸ್ತ್ರ ಎಂಚ ರೂಪುಗೊಳ್ಳೆರೆ ಅತ್ತಂಡ ಉದ್ಭವ ಆಯೆರೆ ಸಾಧ್ಯ ಉಂಡು. ಬಾಬಾ ಅಂತೂ ಒವ್ವೇ ಶಾಸ್ತ್ರನ್ ಓದಿಜೆರ್. ಎಂಚ ಪೊಸ ಪೊಸ ಪಾತೆರೊನು ತೆರಿಪಾವೆರ್. ಅರ್ಧಕಲ್ಪ ಭಕ್ತಿ ಮಾರ್ಗವಾದುಂಡು. ಈ ಪಾತೆರಲ ಸಹ ಶಾಸ್ತ್ರೊಡಿಜ್ಜಿ. ಶಾಸ್ತ್ರೊಡ್ಲ ಸಹ ಡ್ರಾಮದ ಅನುಸಾರ ಭಕ್ತಿ ಮಾರ್ಗಡ್ ಮಲ್ತುದುಂಡು. ತಮ್ಮ ಬುದ್ಧಿಡ್ ಸುರುರ್ದು ಪತ್ತುದು ಅಂತ್ಯ ಮುಟ್ಟಲ ಈ ಡ್ರಾಮದ ಏತ್ ವಿಸ್ತಾರವಾಯಿನ ಜ್ಞಾನ ಉಂಡು. ಬಾಬಾ ಅವಶ್ಯವಾದ ಮನುಷ್ಯನ ಶರೀರನೇ ಆಧಾರವಾದ ದೆತೊನೊಡಾಪುಂಡು. ಶಿವ ಬಾಬಾ ಬ್ರಹ್ಮನ ಶರೀರಡ್ ಕುಲ್ದು ಈ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರಿಪಾವೆರ್. ಮನುಷ್ಯರಾಂಡಲ ಸುಳ್ಳುನು ಸೇರ್ಸದ್ ಸೃಷ್ಟಿ ಆಯುಸ್ಸುನು ಏತೊಂಜಿ ದೀರ್ಘವಾದ್ ಮಲ್ತ್ ಬುಡ್ತೆರ್. ಪೊಸ ಪ್ರಪಂಚನೆ ಕುಡ ಪರತಾದ್ ಉಪ್ಪುಂಡು. ಪೊಸ ಪ್ರಪಂಚಗ್ ಸ್ವರ್ಗ ಪಂದ್, ಪರತ್ ಪ್ರಪಂಚಗ್ ನರಕ ಪಂದ್ ಲೆಪ್ಪೊಡಾಪುಂಡು. ಪ್ರಪಂಚ ಅಂತ ಒಂಜೇ ಆದುಂಡು. ಪೊಸ ಪ್ರಪಂಚಡ್ ದೇವಿ ದೇವತೆಲು ಉಪ್ಪುವೆರ್. ಅಲ್ಪ ಅಪಾರ ಸುಖ ಉಪ್ಪುಂಡು. ಇಡೀ ಸೃಷ್ಟಿ ಪೊಸತಾದ್ ಉಪ್ಪುಂಡು. ಇತ್ತೆ ಇಂದೆಕ್ ಪರತ್ ಪ್ರಪಂಚ ಪಂದ್ ಲೆಪ್ಪೊಡಾಪುಂಡು. ಪುದರೇ ಕರ್ಬದ ಯುಗ ಪಂದಾದುಂಡು. ಎಂಚ ಪರತ್ ದೆಹಲಿ ಬೊಕ್ಕ ಪೊಸ ದೆಹಲಿ ಪಂದ್ ಲೆಪ್ಪೊಡಾಪುಂಡು. ಮಧುರ ಜೋಕುಲೇ ಪೊಸ ಜಗತ್ತುಡು ಪೊಸ ದೆಹಲಿ ಉಪ್ಪುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಪರತ್ ಪ್ರಪಂಚಡ್ ಪೊಸ ದೆಹಲಿ ಪಂದ್ ಲೆಪ್ಪುವೆರ್. ಇಂದೆಕ್ ಪೊಸತ್ ಪಂದ್ ಎಂಚ ಲೆಪ್ಪುನಿ. ಪೊಸ ಪ್ರಪಂಚಡ್ ಪೊಸ ದೆಹಲಿ ಉಪ್ಪುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಅಲ್ಪ ಲಕ್ಷ್ಮೀ ನಾರಾಯಣೆರ್ನ ರಾಜ್ಯ ಮಲ್ಪುವೆರ್. ಐಕ್ ಸತ್ಯಯುಗ ಪಂದ್ ಲೆಪ್ಪೊಡಾಪುಂಡು. ನಿಕುಲು ಇಡೀ ಭಾರತಡ್ ರಾಜ್ಯನ್ ಮಲ್ಪುವರ್. ನಿಕಲ್ನ ಗದ್ದಿ ಯಮುನಾ ನದಿತ ತೀರಡ್ ಉಪ್ಪುಂಡು ಪಂಡ ಬರಿಟ್ ಉಪ್ಪುಂಡು. ಕಡೆಟ್ ರಾವಣ ರಾಜ್ಯಡ್ಲ ಸಹ ಗದ್ದಿ ಮುಲ್ಪನೆ ಉಂಡು. ರಾಮ ರಾಜ್ಯದ ಗದ್ದಿಲ ಸಹ ಮುಲ್ಪನೆ ಉಪ್ಪುಂಡು. ಆಂಡ ಪುದರ್ ದೆಹಲಿ ಪಂದ್ ಉಪ್ಪುಜಿ. ಐಕ್ ಪರಿಸ್ಥಾನ ಪಂದ್ ಲೆಪ್ಪೊಡಾಪುಂಡು. ವಾ ರಾಜೆ ಆಡಳಿತ ಮಲ್ಪೆನೋ ಅಂಚಿನ ಪುದರ್ನ್ ದೀಪೆರ್. ಈ ಸಮಯಡ್ ಮಾತಲ ಮಾತೆರ್ಲ ಪರತ್ ಪ್ರಪಂಚಡುಲ್ಲೆರ್. ಪೊಸ ಪ್ರಪಂಚಡ್ ಪೋಯೆರೆ ಇಂಚ ಓದೊಂದುಲ್ಲೆರ್. ಪಂಡ ನಿಕುಲು ಓದೊಂದುಲ್ಲರ್. ಕುಡ ಮನುಷ್ಯರ್ ದೇವತೆ ಆವೊಂದು ಉಲ್ಲೆರ್. ಓದವನಂಚಿನಾರ್ ಅಪ್ಪಾದುಲ್ಲೆರ್. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ತೀರ್ಥಗ್ ಬತ್ತುದು ರಾಜಯೋಗವನ್ನು ಕಲ್ಪವೊಂದುಲ್ಲೆರ್ ಪನ್ಪುನೇನ್ ನಿಕುಲು ತೆರಿಯೊಂದರ್. ನಿಕುಲು ಇತ್ತೆ ಸಂಗಮಿಗೊಟ್ಟುಲ್ಲರ್. ಐರ್ದ ಬೊಕ್ಕ ಕಲಿಯುಗಿ ಪರತ್ ಪ್ರಪಂಚ ನಾಶ ಆಪುಂಡು. ಬಾಬಾ ಇಂದೆತ ಲೆಕ್ಕೊನು ಸಹ ತೆರಿಪದೆರ್. ಯಾನ್ ಬ್ರಹ್ಮನ ಶರೀರಡ್ ಬರ್ಪೆ ಆಂಡ ಮನುಷ್ಯಗ್ ಬ್ರಹ್ಮ ಪಂಡ ಏರ್ ಪನ್ಪುನನೆ ತೆರಿದಿಜಿ. ಪ್ರಜಾಪಿತ ಬ್ರಹ್ಮ ಪಂದ್ ಪನ್ಪೆರ್. ನಿಕುಲು ಬ್ರಹ್ಮನ ಪ್ರಜೆ ಆದುಲ್ಲರತ್ತೆ ಆಯಿನೆರ್ದವರ ನಿಕುಲೆನ್ ಬಿ ಕೆ ಪಂದ್ ಲೆತೊನ್ವರ್. ವಾಸ್ತವಡ್ ಶಿವಬಾಬನ ಜೋಕುಲು ನಿರಾಕಾರ ಆತ್ಮ ಆದುಪ್ಪುನಗ ಶಿವ ವಂಶಿ ಆದುಪ್ಪುವರ್. ಐರ್ದ್ ಬೊಕ್ಕ ಸಾಕಾರಡ್ ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಿಯಾಪರ್. ಬೇತೆ ಒವ್ವೇ ಸಂಬಂಧ ಇಜ್ಜಿ. ಈ ಸಮಯಡ್ ನಿಕುಲು ಆ ಕಲಿಯುಗಿ ಸಂಬಂಧನ್ ಮರಪರ್. ದಾಯೆ ಪಂಡ ಐಟ್ ಬಂಧನ ಉಂಡು. ನಿಕುಲು ಪೊಸ ಪ್ರಪಂಚಡ್ ಪೋಪರ್. ಶಿಕೆ ಬ್ರಾಹ್ಮಣರ್ನ ಗುರುತಾದುಂಡು. ನಿಕುಲ್ನ ಬ್ರಾಹ್ಮಣ ಕುಲವಾದುಂಡು. ಅಕಲ್ನ ಕಲಿಯುಗದ ಬ್ರಾಹ್ಮಣರಾದುಲ್ಲೆರ್. ಬ್ರಾಹ್ಮಣರು ಹೆಚ್ಚುವರಿ ಮಾರ್ಗದರ್ಶಕ ಆದುಪ್ಪೆರ್. ಒಂಜಿ ಔತಣ ಪಂಡ ಔತಣದ ವನಸನ್ ಪಂಡ ಗಮ್ಮತ್ತುದ ವನಸನ್ ಸ್ವೀಕಾರ ಮಲ್ಪೆರ್. ಬೊಕ್ಕೊಂಜಿ ಗೀತೆನ್ ತೆರಿಪವೆರ್. ಇತ್ತೆ ನಿಕುಲು ಬ್ರಾಹ್ಮಣರು ಗೀತೆನ್ ತೆರಿಪವರು. ಅಕುಲ ಸಹ ಗೀತೆನ್ ತೆರಿಪವೆರ್. ಏತ್ ವ್ಯತ್ಯಾಸ ಉಂಡು. ತೂಲೆ ಕೃಷ್ಣೆ ಭಗವಂತತ್ ಪಂದ್ ನಿಕುಲು ಪನ್ಪರ್. ಕೃಷ್ಣಗ್ ದೇವತೆ ಪಂದ್ ಲೆಪ್ಪೊಡಾಪುಂಡು. ಆಯಡ ದೈವಿ ಗುಣಕುಲುಂಡು. ಆಯನ ಈ ಕಣ್ಣುಡ್ ತೂವೊಡಾಪುಂಡು. ಶಿವನ ಮಂದಿರಡ್ ತೂಪೆರಂದಿತ್ತಂಡ ಶಿವಗಾಂಡಲ ತನ್ನ ಶರೀರ ಇಜ್ಜಿ. ಆರ್ ಪರಮಾತ್ಮ ಅರ್ಥಾತ್ ಪರಮಾತ್ಮ ಈಶ್ವರ ಪ್ರಭು ಭಗವಂತ ಅಂಚಿನ ಅಕ್ಷರದ ಒವ್ವೇ ಅರ್ಥ ಬರ್ಪುಜಿ. ಪರಮಾತ್ಮನೇ ಶ್ರೇಷ್ಠ ಐನ ಆತ್ಮ ಆದುಲ್ಲೆರ್. ನಿಕುಲು ಶ್ರೇಷ್ಠರತ್ ಏತೊಂಜಿ ವ್ಯತ್ಯಾಸ ಉಂಡು. ಪರಮಾತ್ಮರ್ದ್ ನಿಕುಲು ಕಲ್ತೊಂದುಲ್ಲರ್. ಆರ್ ಏರೆರ್ದಲ ಕಲ್ತಿಜೆರ್. ಬೇರ್ ಅಪ್ಪಾದುಲ್ಲೆರತ್ತೆ. ಆ ಪರಮಪಿತ ಪರಮಾತ್ಮನ ನಿಕುಲು ಅಪ್ಪ ಪಂದಲ ಸಹ ಲೆಪ್ಪರು. ಶಿಕ್ಷಕ ಪಂದಲ ಸಹ ಲೆಪ್ಪರು. ಸದ್ಗುರು ಪಂದಲ ಲೆಪ್ಪರು. ಆಂಡ ಆರ್ ಒರಿಯೇ ಆದುಲ್ಲೆರ್. ಒವ್ವೇ ಆತ್ಮ ಅಪ್ಪ, ಶಿಕ್ಷಕ, ಗುರು ಆಯೆರೆ ಸಾಧ್ಯ ಇಜ್ಜಿ. ಒರಿ ಪರಮಾತ್ಮಗ್ ಪರಮ ಅರ್ಥಾತ್ ಶ್ರೇಷ್ಠ ಪಂದ್ ಲೆಪ್ಪೊಡಾಪುಂಡು. ಪ್ರತಿಯೊರಿಯಗ್ಲಾ ಸುರುಕು ಬಾಬಾ ಬೋಡು. ಐರ್ದ್ ಬೊಕ್ಕ ಶಿಕ್ಷಕ ಬೊಕ್ಕ ಕಡೆಟ್ ಗುರು ಬೋಡಾಪುಂಡು. ಬಾಬಾ ಸಹ ತೆರಿಪಾಯೆರ್, ಯಾನ್ ನಿಕಲ್ನ ಅಪ್ಪಲಾದುಲ್ಲೆ, ಶಿಕ್ಷಕಲಾದುಲ್ಲೆ. ಕುಡ ಯಾನೇ ನಿಕ್ಲೆಗ್ ಮಾತೆರ್ಗ್ಲ ಸದ್ಗತಿದಾತ ಸದ್ಗುರುಳ ಆದುಲ್ಲೆ. ಸದ್ಗತಿನ್ ಕೊರ್ಪುನಂಚಿನ ಗುರು ಒರಿಯೇ ಆದುಲ್ಲೆರ್. ಒರಿನಕುಲು ಮಸ್ತ್ ಗುರುಕುಲು ಉಲ್ಲೆರ್. ಯಾನ್ ನಿಕಲ್ನ ಮಾತೆರೆಗ್ಲಾ ಸದ್ಗತಿನ್ ಕೊರ್ಪೆ ಪಂದ್ ಬಾಬಾ ತೆರಿಪಾಯೆರ್. ನಿಕುಲು ಮಾತೆರ್ಲಾ ಸತ್ಯಯುಗಟ್ ಪೋಪರ್. ಒರಿನ ಮಾತೆರ್ಲಾ ಶಾಂತಿಧಾಮ ಒಯ್ಕ್ ಪರಮಧಾಮ ಪಂದ್ ಲೆಪ್ಪೊಡಾಪುಂಡು ಅಡೆಗ್ ಪಿದಡ್ದ್ ಪೋಪೆರ್. ಸತ್ಯಯುಗಟ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತ್ಂಡ್. ಬೇತೆ ಒವ್ವೇ ಧರ್ಮ ಇಜ್ಜಂಡ್. ಆ ಮಾತ ಆತ್ಮಲು ಮುಕ್ತಿಧಾಮಡ್ ಪಿದಡ್ದ್ ಪೋಪೆರ್. ಸತ್ಯಯುಗಕ್ ಸದ್ಗತಿ ಪಂದ್ ಲೆಪ್ಪೊಡಾಪುಂಡು. ಪಾತ್ರನ್ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಐರ್ದ್ ಬೊಕ್ಕ ದುರ್ಗತಿಡ್ ಬತ್ತ್ ಬುಡ್ಪೆರ್. ನಿಕುಲೆ ಸದ್ಗತಿರ್ದ್ ಕೂಡ ದುರ್ಗತಿಡ್ ಬರ್ಪರ್. ನಿಕುಲೆ ಪೂರ್ಣ 84 ಜನ್ಮನ್ ದೆತೊನುವರ್. ಯಥಾ ರಾಜಾರಾಣಿ ತಥಾ ಪ್ರಜೆ. ಆ ಸಮಯಡ್ ಉಪ್ಪುವೆರ್. 9 ಲಕ್ಷ ಜನಕುಲು ಸುರುಕು ಬರ್ಪೆರ್. ಅಕುಲೇ 84 ಜನ್ಮನ್ ದೆತೊನುವೆರ್. ಐರ್ದ್ ಬೊಕ್ಕ ಬೇತೆ ಮಾತ ಆತ್ಮಲು ಬರೊಂದು ಪೋಪೆರ್. ಇಂದೆನ್ ಲೆಕ್ಕ ಮಲ್ಪೊಡಾಪುಂಡು. ಮಾತೆರ್ಲಾ 84 ಜನ್ಮನ್ ದೆತೊನುಜೆರ್. ಸುರು ಸುರುಕು ಬರ್ಪುನಂಚಿನಕುಲೇ 84 ಜನ್ಮನ್ ದೆತೊನುವೆರ್. ಐರ್ದ್ ಬೊಕ್ಕ ಕಡಿಮೆ ಜನ್ಮನ್ ದೆತೊನುವೆರ್. ಮಸ್ತ್ ಹೆಚ್ಚ ಪಂಡ 84 ಜನ್ಮ. ಈ ಮಾತ ಪಾತೆರನ್ ಒವ್ವೇ ಮನುಷ್ಯೆರ್ ತೆರಿಯೊಂದಿಜೆರ್. ಬಾಬಾನೆ ಕುಲ್ಲುದು ತೆರಿಪಾದ್ ಕೊರ್ಪೆರ್. ಭಗವಾನ್ ವಾಚ ಪಂದ್ ಗೀತೆಡುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನ್ ಕೃಷ್ಣೆ ದಾಲ ರಚನೆ ಮಲ್ತಿಜೆ ಪನ್ಪುನೆನ್ ನಿಕುಲು ತೆರಿಯೊಂದರ್. ಇಂದೆನ್ ಬಾಬಾನೆ ಸ್ಥಾಪನೆ ಮಲ್ಪೆರ್. ಕೃಷ್ಣನ ಆತ್ಮನ 84 ಜನ್ಮದ ಕಡೆಟ್ ಈ ಜ್ಞಾನನ್ ಕೇಂದ್ ಸುರುತ ನಂಬರ್ಡ್ ಬರ್ಪೆರ್. ಈ ಪಾತೆರನ್ ತೆರಿಯೊನೊಡಾಪುಂಡು. ನಿತ್ಯಲ ಓದೊಡಾಪುಂಡು. ನಿಕುಲು ಭಗವಂತನ ವಿದ್ಯಾರ್ಥಿ ಆದುಲ್ಲರ್. ಭಗವಾನ್ ವಾಚ ಯಾನ್ ನಿಕುಲೆನ್ ರಾಜೆರ್ನ ರಾಜೆರಾದ್ ಮಲ್ಪುವೆ. ಇಂದು ಪರತ್ ಪ್ರಪಂಚವಾದುಂಡು. ಸತ್ಯಯುಗ ಪೊಸ ಪ್ರಪಂಚವಾದುಂಡು. ಇತ್ತೆ ಕಲಿಯುಗ ಉಂಡು. ಬಾಬಾ ಬತ್ತ್ದ್ ಕಲಿಯುಗಿ ಪತಿತೆರೆರ್ದ್ ಸತ್ಯಯುಗಿ ಪಾವನ ದೇವತೆಯಾದ್ ಮಲ್ಪುವೆರ್. ಆಯಿನೆಡ್ದಾವರ ಬಾಬಾನೇ ಇರ್ ಬತ್ತ್ದ್ ಎಂಕ್ಲೆನ್ ಪಾವನಾದ್ ಮಲ್ಪುಲೆ, ಕಲಿಯುಗಿ ಪತಿತೆರೆರ್ದ್ ಸತ್ಯಯುಗಿ ಪಾವನಾದ್ ಮಲ್ಪುಲೆ ಪಂದ್ ಕಲಿಯುಗಿ ಮನುಷ್ಯೆರ್ ಲೆಪ್ಪುವೆರ್. ಏತೊಂಜಿ ವ್ಯತ್ಯಾಸ ತೂಲೆ. ಕಲಿಯುಗಟ್ ಅಪಾರ ದುಃಖ ಉಂಡು. ಬಾಲೆ ಜನ್ಮ ಆಂಡ್ ಪಂದ್ ಇತ್ತ್ಂಡ ಸುಖ ಆದುಪ್ಪುಂಡು. ಇಂದು ಶರೀರ ಬುಡ್ನಗ ದುಃಖ ಆಪುಂಡು. ಉಪ್ಪುನ ಮುಟ್ಟಗಲ ದುಃಖ ಆದುಪ್ಪುವೆರ್. ಇಂದು ದುಃಖದ ಪ್ರಪಂಚವಾದುಂಡು. ಬಾಬಾ ಇತ್ತೆ ಸುಖದ ಪ್ರಪಂಚನ್ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ನಿಕ್ಲೆನ್ ಸ್ವರ್ಗವಾಸಿ ದೇವತೆ ಆದ್ ಮಲ್ಪುವೆರ್. ನಿಕುಲು ಇತ್ತೆ ಪುರುಷೋತ್ತಮ ಸಂಗಮಿಗಟುಲ್ಲರ್. ಉತ್ತಮೆರೆರ್ದ್ ಉತ್ತಮ ಪುರುಷೋತ್ ಅತ್ತುಂಡ ನಾರಿಯೆರ್ ಆಪೆರ್. ನಿಕುಲು ಲಕ್ಷ್ಮೀನಾರಾಯಣರಾಯೆರೆ ಬರ್ಪರ್. ವಿದ್ಯಾರ್ಥಿಲು ಶಿಕ್ಷಕರ್ನೊಟ್ಟಿಗೆ ಯೋಗನು ದೀಪೆರ್. ದಾಯೆ ಪಂಡ ಬೇರ್ನ ಮೂಲಕ ಎಂಕುಲು ಓದುದು ಇಂಚಿನಕುಲು ಆದುಲ್ಲ ಪನ್ಪುನವು ತೆರಿದುಪ್ಪುಂಡು. ಮುಲ್ಪ ನಿಕುಲು ಪರಮಪಿತ ಪರಮಾತ್ಮ ಶಿವನ ಜೊತೆ ಯೋಗ ಜೋಡಣೆ ಮಲ್ಪರು. ಆರ್ ನಿಕ್ಲೆನ್ ದೇವತೆಯಾದ್ ಮಲ್ಪುವೆರ್. ಏರೆಗ್ ನಿಕುಲು ಸಾಲಿಗ್ರಾಮ ಜೋಕುಲಾದುಲ್ಲರ್. ಯಾನ್ ನಿಕ್ಲೆನ ಅಪ್ಪ ಆದುಲ್ಲೆ. ಎನನ್ ನೆನಪು ಮಲ್ಪುಲೆ. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುಲೆ. ಆರೇ ಜ್ಞಾನ ಸಾಗರ ಆದುಲ್ಲೆರ್ ಅತ್ತಂಡ ಜ್ಞಾನ ಪೂರ್ಣ ಆದುಲ್ಲೆರ್. ಬಾಬಾ ನಿಕ್ಲೆಗ್ ಸತ್ಯ ಗೀತೆನ್ ತೆರಿಪಾಯೆರ್ ಅಂಡ ಆರ್ ದಾನೆ ಓದಿಜೆರ್. ಯಾನ್ ಏರ್ನ ಮಗೆಲ ಅತ್ತ್, ಏರೆರ್ದಲ ಕಲ್ತಿನ್ಲ ಇಜ್ಜಿ. ಎಂಕ್ ಒವ್ವೇ ಗುರುಕುಲು ಇಜ್ಜಿ ಪಂದ್ ಬಾಬಾ ತೆರಿಪಾಯೆರ್. ಯಾನ್ ಕುಡ ನಿಕುಲು ಜೋಕುಲ್ನ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೆ. ಅರೆಗ್ ಪರಮಾತ್ಮೆ ಪಂದ್ ಲೆಪ್ಪೊಡಾಪುಂಡು. ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನ್ ತೆರಿಯೊಂದೆರ್. ಆರ್ ಬತ್ತ್ದ್ ಓಡೆ ಮುಟ್ಟ ತೆರಿಪಾವುಜೆರೋ ಅಡೆ ಮುಟ್ಟ ನಿಕುಲು ಆದಿ ಮಧ್ಯ ಅಂತ್ಯನ್ ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ಈ ಚಕ್ರವನ್ನು ತೆರಿಯೊನ್ನೆರ್ದಾವರ ನಿಕುಲು ಚಕ್ರವರ್ತಿ ರಾಜರಾಪರ್. ನಿಕುಲೆಗ್ ಈ ಬ್ರಹ್ಮ ಬಾಬಾ ಓದವುಜೆರ್. ಬೇರಡ ಶಿವ ಬಾಬಾ ಪ್ರವೇಶ ಆದ್ ಆತ್ಮಲೆಗ್ ಓದವೆರ್. ಇಂದು ಪೊಸ ಪಾತೆರತ್ತೆ. ಇಂದು ಸಂಗಮಿಗಟೆ ಆಪುಂಡು. ಪರತ್ ಪ್ರಪಂಚ ಸಮಾಪ್ತಿ ಆಪುಂಡು. ಏರ್ನ ಏರ್ ದೆತ್ತ್ದಿನ ಕಾಸು ಮಣ್ಣುಡು ಮುಚ್ಚಿದ್ ಪೋಪುಂಡು ಪಂಡ ಏರ್ ಪೂರ ಕಾಸು ದೆತ್ತಿದುಪ್ಪೆರ್ ಅವು ಪೂರ ಮಣ್ಣುಡು ಮುಚ್ಚಿದ್ ಪೋಪುಂಡು. ಕೆಲವೆರ್ನವು ರಾಜೆ ತಿನ್ಪೆ. ನಿಕುಲು ಮಸ್ತ್ ಜನತ ಕಲ್ಯಾಣನ್ ಮಲ್ಪೆರೆ ಕುಡ ಬೇತೆಕ್ಲೆನ್ ದೇವತೆಯಾದ್ ಮಲ್ಪೆರೆ ಈ ಪಾಠಶಾಲೆ ಮ್ಯೂಸಿಯಂನ್ ದೆಪ್ಪುವರ್ ಪಂದ್ ಬಾಬಾ ಪನ್ಪೆರ್. ಮುಲ್ಪ ಮಸ್ತ್ ಜನ ಬತ್ತ್ದ್ ಸುಖತ ಆಸ್ತಿನ್ ಪಡೆಪೆರ್. ಇತ್ತೆ ರಾವಣ ರಾಜ್ಯತೆ. ರಾಮ ರಾಜ್ಯಡ್ ಸುಖ ಉಪ್ಪುಂಡು, ರಾವಣ ರಾಜ್ಯಡ್ ದುಃಖ ಉಪ್ಪುಂಡು. ದಾಯೆ ಪಂಡ ಮಾತೆರ್ಲ ವಿಕಾರಿ ಆದುಲ್ಲೆರ್. ಅವು ನಿರಾಕಾರಿ ಪ್ರಪಂಚ ಆದುಂಡು. ಲಕ್ಷ್ಮೀನಾರಾಯಣರೆಗ್ಲ ಸಹ ಜೋಕುಲು ಉಪ್ಪೆರತ್ತೆ. ಅಂಡ ಅಲ್ಪ ಯೋಗ ಬಲ ಉಂಡು. ಬಾಬಾ ನಿಕುಲೆಗ್ ಯೋಗ ಬಲನು ಕಲ್ಪವೆರ್. ಯೋಗ ಬಲೊರ್ದು ನಿಕುಲು ವಿಶ್ವಗ್ ಮಾಲೀಕ ಆಪರ್. ಬಾಹುಬಲೊರ್ದು ಏರ್ಲ ವಿಶ್ವದ ಮಾಲೀಕ ಸಾಧ್ಯ ಇಜ್ಜಿ. ಅಪಗಲ ನಿಯಮಲ ಇಜ್ಜಿ. ನಿಕುಲು ಜೋಕುಲು ಬಾಬನ ನೆನಪುಡ್ದು ಬಲೊರ್ದು ನೆನಪುದ ಬಲೊರ್ದು ಇಡೀ ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯುವರು. ಏತೊಂಜಿ ಶ್ರೇಷ್ಠ ವಿದ್ಯೆ ಆದುಂಡು. ಸುರು ಸುರುಕು ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪುಲೆ ಪಂದ್ ಬಾಬಾ ಪನ್ಪೆರ್. ಪವಿತ್ರ ಆವಂದೆ ಪವಿತ್ರ ಪ್ರಪಂಚಕ್ಕೆ ಪೋಪರು ಪಂಡ ಪವಿತ್ರ ಆನಗನೇ ಪವಿತ್ರ ಪ್ರಪಂಚಕ್ಕೆ ಪೋಪರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಕಲಿಯುಗಿ ಸಂಬಂಧ ಈ ಸಮಯಡ್ ಬಂಧನವಾದುಂಡು. ಐನ್ ಮರೆತುದು ನಿಕ್ಲೆನ್ ಸತ್ಯಯುಗಿ ಅತ್ತುಂಡ ಸಂಗಮಯುಗಿ ಬ್ರಾಹ್ಮಣೆರ್ ಪಂದ್ ತೆರಿಯೊನೊಡು. ಸತ್ಯವಾಯಿನ ಗೀತೆನ್ ಓದುದು ಬೇತೆಕ್ಲೆಗ್ ಓದವೊಡು. ರಡ್ಡ್ ಪರತ್ ಪ್ರಪಂಚ ಸಮಾಪ್ತಿ ಆಯೆರೆ ಉಂಡು. ಐನೆರ್ದಾವರ ನಿಕಲ್ನ ಮಾತೆಲ್ನ ಸಫಲ ಮಲ್ತೊನೊಡು. ಮಸ್ತ್ ಜನತ ಕಲ್ಯಾಣ ಮಲ್ಪೆರೆ ಮನುಷ್ಯೆರೆನ್ ದೇವತೆಯಾದ್ ಮಲ್ಪೆರೆ ಈ ಪಾಠಶಾಲೆ ಅತ್ತುಂಡ ಮ್ಯೂಸಿಯಂನ್ ದೆಪ್ಪೊಡು. ವರದಾನ. ಬಾಬನ ಆಜ್ಞೆ ಪಂದ್ ತೆರಿದ್ ಪ್ರೀತಿರ್ದ್ ಪ್ರತಿ ಪಾತೆರನ್ ಸಹನೆ ಮಲ್ಪುನಂಚಿನ ಸಹನಶೀಲ ಭವ. ಕೆಲವು ಜೋಕುಲು ಪನ್ಪೆರ್ ಯಾನ್ ಸುದೆಯಾದುಲ್ಲೆ ಆಂಡಲ ಸಹ ಯಾನೆ ಸಹನೆ ಮಲ್ಪೊಡಾಪುಂಡು ಪಂಡ ಸಾರಿ ಕೆಲವು ಜೋಕುಲು ಪನ್ಪೆರ್ ಯಾನ್ ಸರಿಯಾದುಲ್ಲೆ ಆಂಡಲ ಸಹ ಯಾನೆ ಸಹನೆ ಮಲ್ಪೊಡಾಪುಂಡು ಸೈಯೊಡಾಪುಂಡು. ಆಂಡ ಈ ಸಹನೆ ಮಲ್ಪುನವು ಅತ್ತಂಡ ಸೈಪುನ ಧಾರಣೆದ ಸಬ್ಜೆಕ್ಟ್ ನಂಬರ್ ಒನ್ ನಂಬರ್ ದೆತೊನ್ನಾದುಂಡು. ಐನೆರ್ದವರ ಸಹನೆ ಮಲ್ಪುನೆಟ್ ಗಾಬರಿ ಅವಡ್ಚಿ. ಕೆಲವು ಜೋಕುಲು ಸಹನೆ ಮಲ್ಪುವೆರ್ ಆಂಡ ಅನಿವಾರ್ಯತೆ ಇರ್ದ್ ಸಹನೆ ಮಲ್ಪುನವು ಪ್ರೀತಿರ್ದ್ ಸಹನೆ ಮಲ್ಪುನವು ಇಂದೆಟ್ ಅಂತರ ಉಂಡು. ಪಾತೆರದ ಕಾರಣೊಡ್ದು ಸಹನೆ ಮಲ್ಪುಜೆರ್ ಆಂಡ ಬಾಬನ ಆಜ್ಞೆಯಾದುಂಡು ಸಹನಶೀಲ ಆಲೆ ಪಂದ್ ಐನೆರ್ದವರ್ದ ಐನೆರ್ದವರ ಆಜ್ಞೆ ಪಂದ್ ತೆರಿದ್ ಪ್ರೀತಿರ್ದ್ ಸಹನೆ ಮಲ್ಪುನವು ಪಂಡ ಸ್ವಯಂನು ಪರಿವರ್ತನೆ ಮಲ್ತೊಂದು ಬುಡ್ಪುನವು ಇಂದೆಕ್ ಮಾರ್ಕ್ಸ್ ತಿಕ್ಕುಂಡು. ಸ್ಲೋಗನ್. ಏರ್ ಸದಾ ಖುಷಿತ ಟಾನಿಕ್ನ್ ದೆತೊನುವೆರ್ ಅಕುಲು ಆರೋಗ್ಯವಾದುಪ್ಪುವೆರ್. ಅಚ್ಚಾ ಓಂ ಶಾಂತಿ.